ಮಾತರಿಗಳ ಹರೇ ಕೃಷ್ಣ ಶುರುಕಾದ ಮಂಗಳೂರು ಕುಲೈ ಟೆಂಪಲ್ದ ಶ್ರೀ ಶ್ರೀ ರಾಧಾ ಗೋವಿಂದಗ ನಮನ ಮಂತೊಂದು ಶ್ರೀರಾ ಪ್ರಭುಪಾದರನ ಆಶೀರ್ವಾದನ ದೆತ್ತೊಂದು ನಮ್ಮ ಗುರುಕುಲಕ್ಲೆಗ್ ಮಾತ ವಂದನೆ ಮಂತೊಂದು ತುಳು ಭಕ್ತ ಬಾಂಧವರಿಗೆ ಸೊಲ್ಮೆ ಸಂದ ಒಂದು ಯಾನ್ ಎನ್ನ ಜೀವನಡಿ ಭಗವದ್ಗೀತೆ ಶ್ರವಣ ಏತು ಮಹತ್ವವನ್ನು ಪಡೆದನು ಪನ್ಪಿನ ರೆಡ್ಡು ಪಾತೆರನ್ನು ಪನಿಯರು ಇಷ್ಟ ಮಂತೊಂದುಲೆ ಪನಿಯರ ಕೂಡ ಮಸ್ತ್ ಉಂಡು ಆಂಡ ರೆಡ್ಡು ಪಾತೆರಡು ಮುಗಿಪರ ಪ್ರಯತ್ನ ಮನ್ಪೆ ಏಪ ಶ್ರೀ ಶ್ರೀ ರಾಧಾ ಗೋವಿಂದ ಟೆಂಪಲ್ ಹಿಡ್ದು ಆಯೋಜನೆ ಮಂತಿನ 18 ದಿನಟ್ಟು ಭಗವದ್ಗೀತೆನ ತೆರೆಯುನ ಎಜ್ನೋನು ಯಾನು 2021 ಜನವರಿಡು ಶ್ರವಣ ಮಲ್ಪರೆ ಪ್ರಾರಂಭ ಮಂತೇನ ಅಪಗರ್ದಿಂಚಿ ಎನ್ನ ಆಧ್ಯಾತ್ಮಿಕ ಜೀವನ ಪ್ರಾರಂಭ ಆತಂಡು ದುಂಬು ಯಾನು ಭಕ್ತಿ ಪಂಡದಾದೆ ನೊಂದಿತ್ತ ಪಂಡ ದೇವರಿಗೆ ಪೂದಿದು ದೇವರಿಗೆ ಹಣ್ಣು ಕಾಯ್ದಿದ್ದು ದೀಪ ಬೆಳಗುನೇ ಭಕ್ತಿ ಪಂದ್ಯ ನೊಂದಿತ್ತೆ ಅಂಡ ಏಪ ಯಾನು ಭಗವದ್ಗೀತೆ ಶ್ರವಣ ಮಂತೇನ ಅಪಗ ಎನ್ನ ಸ್ವರೂಪನ ಯಾನೇ ಅರ್ಥ ಮಂತೊಂದು ಎನ್ನ ಭಕ್ತಿಗೊಂಜಿ ಅರ್ಥ ಬರೆಯರ ಪ್ರಾರಂಭ ಆಂಡು ಯಾಂತ್ರಿಕವಾದ ಒಂದೊಂದಿತ್ತಿನ ಕಾರ್ಯಲೆಗು ಮಾತ ಭಕ್ತಿ ಪಂಪಿನ ಪದದ ಜೋಡಣೆ ಆಂಡು ಭಂಗ ಬರ್ಪುಂಡು ಮಾತೆರೆಗ್ಲ ಭಂಗ ಬರ್ಪುಂಡು ಭಂಗ ಬರನಕ್ಲು ಏರ್ಲ ಇಜ್ಜರು ಆಂಡ ದುಂಬಿ ಅಂದಾದ ಮಂತೊಂದಿತ್ತೆ ಭಂಗ ಬನ್ನಾಗ ತಲೆ ತಮ್ಮಿತ್ತು ಕಾಯ್ದಿದ್ದು ಚಿಂತೆ ಮಂತೊಂದಿತ್ತೆ ಆಂಡ ಇತ್ತೆ ಅವು ಚಿಂತೆ ಬರ್ಪುಜಿ ಐತ ಬದಿಲಿ ದಾದಾಪುನ್ ಪಂಡ ಪೂರ್ವ ಜನ್ಮಡು ಮಲ್ದಿನ ಕರ್ಮಲೆಗು ಮಾತ ಜಾಸ್ತಿ ಭಂಗ ತಿಕ್ಕೋಡಿತ್ತಂಡು ಆಂಡ ಭಗವಂತನ ಕೃಪೆಡ ಇಂಕ್ ಒಂತೆ ಭಂಗ ತಿಕ್ಕದನ್ನು ಪನ್ಪಿನ ಭಾವನೆ ಬರ್ಪುಂಡು ಕಷ್ಟಲೇನು ಭಗವಂತನ ಪಾದಗೂ ಸಮರ್ಪಣೆ ಮಂತಡ ಅವನು ಭಗವಂತನೇ ಕಾಪುವರು ಪನ್ಪಿನ ಭಾವನೆ ನಮಕ್ ಭಾವನೆ ದೃಢ ನಂಬಿಕೆ ಭಗವಂತನ ಮಿತ ದೃಢ ನಂಬಿಕೆ ನಮಕ್ ಬರ್ಪುಂಡು ಭಗವಂತ ನಮ್ಮ ಕೇಂದಿನ ಮಾತ ಕೊರ್ಜೆಡಲ ನಮಕ್ ಓವು ಎಡ್ಡೆ ಉಂಡು ಅವನ್ ಖಂಡಿತವಾದ್ಲ ನಮಕ್ ದಯಮನ್ಪೇರು ಭಗವಂತನ ಕೃಪೆ ಹಿಡ್ದು ಸಹನೆ ಪನ್ಪಿನವು ನಮ್ಮ ಜೀವನದ ಒಂಜಿ ಭಾಗ ಖಂಡಿತವಾದ್ಲ ಆಪುಂಡು ಮಾತೆಲ್ಲ ಮನ್ಪುಲ್ಲ ಭಗವಂತನೇ ಮನ್ಪವುಲ್ಲ ಭಗವಂತನೇ ನಮ್ಮ ಕಾಲಿ ನಿಮಿತ್ತ ಮಾತ್ರ ಪನ್ಪಿನ ಸತ್ಯದ ಅರಿವು ನಮಕ್ ಆಪುಂಡು ಶ್ರೀ ಶ್ರೀ ರಾಧಾ ಗೋವಿಂದ ಟೆಂಪಲ್ ಅದು ನಮಕ್ ಮಸ್ತ್ ಜ್ಞಾನ ತಿಕ್ಕದುಂಡು ಅಪಂಡ ಅವು ಪನಿಯರ ಸಾಧ್ಯಜಿ ಏತು ಜ್ಞಾನ ತಿಕ್ಕದುಂಡು ನಾವು ಪನಿಯರ ಸಾಧ್ಯಜಿ ನಮಕ್ ಮನನ ಮನ್ಪರೆ ಸಮಯ ತಿಕ್ಕಜಿಂದಲ ಖಾಲಿ ಶ್ರವಣ ಮಂತದ್ದು ಭಗವಂತನ ಅರಿಯೋಲಿ ಬಂದು ನಮ್ಮ ದೇಟ ತೆರೆಯೊಂದ ಆತು ಪೊರ್ಲುಡು ನಮಕ್ ಪ್ರಭುನ ಕುಲಾವಡು ಮಾತಾಜಿನ ಕುಲಾವಡು ನಮಕ್ ಜ್ಞಾನನು ಕೊರ್ಪೇರು ಭಕ್ತಿ ಶಾಸ್ತ್ರಿಡು ನಮಕ್ ಭಕ್ತಿದ ಪರಕಾಷ್ಟತೆಯನ್ನು ತೆರಿಪದೇರು ಏಕಾದಶಿದ ಮಹಿಮೆಯನ್ನು ಪ್ರಭು ನಕಲ ಬಾಯಿಡು ಕೇಂದು ಏಕಾದಶಿ ವ್ರತನು ಮನ್ಪೆರ್ಲ ಭಗವಂತ ನಮಕ್ ಸಾಮರ್ಥ್ಯ ಕೊಡ್ತೇರು ಯಾನು ಎನ್ನ ಏಕಾದಶಿನು ಯಾನು ಎಂಚ ಪತ್ತೆರ ಪ್ರಾರಂಭ ಮಂತೆ ಪಂಡದು ಒಂಜಿ ಎನ್ನ ಜೀವನಡಾತಿನ ಒಂದು ಇಲ್ಲಿಯ ಘಟನೆ ಪನೊಂದುಲ್ಲೆ ಇಲ್ಲಿಯ ಘಟನೆ ತೆಂಕು ಮಲ್ಲನೆ ಘಟನೆವು ಅಂಡ ಪನೊಂದುಲ್ಲೆ ಇಂಕ ದುಂಬ ಏಕಾದಶಿ ಪಂಡದ ಆದಂದೇ ಗೊತ್ತಿರ್ತದೆ 2021 ಮಾರ್ಚ್ಡು ಇಂಕ್ಲಿಗೆ ಅಪಗ ಕೋವಿಡ್ದ ಸೆಕೆಂಡ್ ವೇವ್ಸ್ದ ಟೈಮ್ ಆದಿತ್ತಂಡು ಐಟು ಎನ್ನ ಪ್ರಭುಗೆ ಒಂಜಿ ಜ್ವರ ಬರ್ತದೆ ಜ್ವರ ಬಂದಾಗ ಅವು ಕಂಟ್ರೋಲ್ಗೆ ತಿಕ್ಕೊಂಡಿರ್ತಜಿ ಅಪ್ಪಗ ಬುಕ್ಕ ಡಾಕ್ಟರ್ ನಡೆ ಟೆಸ್ಟ್ ಮಲ್ಪರೆ ಪೋನಾಗ ಆರ್ಪಂಡೆ ಡೆಂಗ್ಯೂ ಪಂಡ ಡಯಾಗ್ನೋಸ್ ಬಂತದ್ದು ಐಕ್ ಮೆಡಿಸಿನ್ ಕೊರೊಂದಿತ್ತೇರು ಐಟ್ ದಾದಾಪುಂಡು ಡೈಲಿ ಬ್ಲಡ್ ಟೆಸ್ಟ್ ಬಂತದ್ದು ಪ್ಲೇಟ್ಲೆಟ್ಸ್ ಕೌಂಟ್ ರಿಪೋರ್ಟ್ ಕೊರೊಡಿತ್ತಂಡು ಅಂಚ ಅವು 2 ದಿನೋಟೆ ಪ್ಲೇಟ್ಲೆಟ್ಸ್ ಕೌಂಟು ಲಕ್ಷ ಹೊಡಿತಿನ ಪ್ಲೇಟ್ಲೆಟ್ಸ್ ಕೌಂಟ್ 30,000 ಬರೆಯರ ಪ್ರಾರಂಭ 30,000 ಬರ್ತಂಡು ಅಪ್ಪಗ ಡಾಕ್ಟರ್ ಪಂಡೇರು ನನ್ನ ಟ್ರೀಟ್ಮೆಂಟ್ ಬಾರಿ ಭಂಗ ಆಪುಂಡು ಅಲ್ಲಿನ ಹಾಸ್ಪಿಟಲೈಸ್ ಮಲ್ಪುಂಡು ಪಂಡೇರು ಅಪ್ಪಗ ಏತು ಕಂಡೀಷನ್ ಅನ್ನು ಬ್ಯಾಡ್ ಇತ್ತಂಡು ಪಂಡ ಅರಿಗೆ ಬ್ರೀದಿಂಗ್ ಆವಡು ಆಕ್ಸಿಜನ್ ಲೆವೆಲ್ ಅದು ಮಸ್ತ್ ಕಮ್ಮಿ ಆದಿತ್ತಂಡು ಡಾಕ್ಟರ್ಸ್ ಅಲ್ತ ಹಾಸ್ಪಿಟಲ್ದ ಡಾಕ್ಟರ್ಸ್ ದಾದ ಪಂಡೇರು ಒಂಜಿನ ಅಬ್ಸರ್ವೇಷನ್ ದೀಕ ನೆಕ್ಸ್ಟ್ ವೆಂಟಿಲೇಟರ್ಗೆ ಪಾಡೋಡಾವು ಪಂಡು ಎಂಕ್ ಪಂಡೇರು ಅಪ್ಪ ಮಸ್ತ್ ಕೋಡಿದಿತ್ತೆ ಅಂಡ ಕೃಷ್ಣನ ಎಪ್ಪಲ ನೆನ್ತೊಂದಿತ್ತೆ ಅಪ್ಪಗ ದಾದ ಒಂದಿತ್ತು ಪಂಡೆ ಯಾನು ಪ್ರವಚನಗೆ ಜಾಯ್ನ್ ಆವೊಂದಿತ್ತಜಿ ಅಪ್ಪಗ ಪ್ರಭು ಏನನ್ನು ಅಬ್ಸರ್ವ್ ಮಂತದಿತ್ತೆ ತೋಜೋಡು ಆರು ಪ್ರಭು ಇಂಕ ಕಾಲ್ ಮಂತದ್ದು ದಾದ ಪ್ರಾಬ್ಲಮ್ ದಾಯಿಗ ಜೀವನ ಕೇಂದ್ರ ಅಪ್ಪಗ ಕ್ಲಾಸ್ ಯಾನ್ ಇನ್ನು ಪ್ರಾಬ್ಲಮ್ ಮಾತ ಪಂಡೆ ಮಸ್ತ್ ಇಮೋಷನಲ್ ಆಯೆ ಅಪ್ಪ ಕ್ಲಾಸ್ ಮಾತೆಲ್ಲ ಮಾತಾಜಿನ ಕಲ್ಡೆಲ್ಲ ಪ್ರಾರ್ಥನೆ ಮನ್ಪೈರು ಇನ್ನು ಪ್ರಭುಗೆ ಬೋಡೋದು ಪ್ರಾರ್ಥನೆ ಮನ್ಪೈರು ನೆಕ್ಸ್ಟ್ ಡೇ ಏಕಾದಶಿ ಇತ್ತಂಡು ಅಪ್ಪಗ ಒಂಜಿ ಮಾತಾಜಿಂಕ್ ಕಾಲ್ ಮಂತದ್ದು ಪಂಡೇರು ಇರು ಎಲ್ಲದ ಏಕಾದಶಿನ ಸಂಕಲ್ಪ ಮಂತದ್ದು ಏಕಾದಶಿ ವ್ರತನ್ ಪತ್ಲೆ ಅರ್ನ ಪುತಾಡು ಏಕಾದಶಿ ವ್ರತನ್ ಪತ್ಲೆ ಖಂಡಿತ ಕೃಷ್ಣ ಇರ್ನ ಕೈ ಬಿಟ್ಟು ಪೂಜೆ ಪನ್ಪಿನ ಇಂಕ್ ಭರವಸೆನ ಕೊರಿಯರು ಅಂಚ ಯಾನ ಎನ್ನ ಸಂಕಲ್ಪ ಯಾನ್ಲೆ ದೃಢ ಸಂಕಲ್ಪ ಮಲ್ತದ್ದು ಏಕಾದಶಿ ವ್ರತನು ಪತ್ಯೆ ಕೃಷ್ಣನ ಕೃಪೆನ ಗೊತ್ತುಜ್ಜಿ ಏತು ಬೇಗ ರಿಕವರ್ ಆಯ್ರು ಪಂಡ ಡಾಕ್ಟರ್ಸ್ ನಕ್ಲಿಗೆ ಶಾಕ್ ಆದಿತ್ತಂಡು ಏತು ಬೇಗ ರಿಕವರ್ ಆಯ್ದು ಅತೇ ಬೇಗ ಇಂಕ್ಲೇನ್ ಡಿಸ್ಚಾರ್ಜ್ಲ ಮಲ್ತೇರು ಆನಿ 10 ದಿನ ಏಕಾದಶಿ ಆನಿ ಇನಿ ಮುಟ್ಟಲ ಬುಡ್ತುಜ್ಜಿ ಎನ್ನಡ ಏತು ಸಾಧ್ಯ ಉಂಡ ಆತು ಕಟ್ಟು ನಿಟ್ಟಾದಿ ಆನು ಪಾಲನೆ ಮಂತೊಂದುಲ್ಲೆ ಅಂಚಾದ ಭಗವದ್ಗೀತೆ ಶ್ರವಣ ನಮ್ಮ ಜೀವನಡು ಮಸ್ತ್
ಮಸ್ತ್ ಪಂಡ ಮಸ್ತ್ ಬದಲಾವಣೆ ಕನಪುಂಡು ಪನ್ಪುಯನ್ನ ಅನುಭವದ ಪಾತೆರ ಮಾತೆಲ್ಲ ನಮ್ಮ ಅಂಚದು ಮಾತೆಲ್ಲ ನಮ್ಮ ಕುಳಾಯ್ದ ಟೆಂಪಲ್ ಶ್ರೀ ರಾಧಾ ಗೋವಿಂದ ಟೆಂಪಲ್ ಹಿಡ್ದು ತಿಂಗೋಲು ಕೊರ್ಪಿನ ಭಗವದ್ಗೀತೆದ ಜ್ಞಾನನು ಮಾತೆಲ್ಲ ದೇತೊನೆರೆ ಪ್ರಯತ್ನ ಬಲ್ಲೆ ಸ್ವಯಂ ಭಗವಂತನ ನುಡಿನಿಕೆಂದು ನಮ್ಮ ಅರ್ಥವಂತಂದು ನಮ್ಮ ಜೀವನ ಗೊಂಜಿ ಜೀವನಡು ಅವನು ಎಂಚ ಅಳವಡಿಸಲಿ ಪಂದ ತೆರಿಗ ತೆರಿಯರ ಪ್ರಯತ್ನ ಮನ್ಪುಗ ನಮ್ಮ ಬದುಕದ ಮಾತ ಸಮಸ್ಯೆಲಿಗೆ ನಮಕ್ ಭಗವದ್ಗೀತೆದ ಪರಿಹಾರ ಉಂಡು ಪನ್ಪಿನ ಅರ್ಥ ಮಂತೊಂದು ಮಾತೆಲ್ಲ ಈ ಪುಣ್ಯಕಾರಡು ನಮ್ಮ ಕೈ ಜೋಡಿಸಾಗ ಪಂಡದು ಎನ್ನ ಈ ರಡ್ಡು ಪಾತೆರನು ಮುಗಿತೊಂದಲ್ಲೇ ಮಾತೆರ್ಲೆ ಕುಡೋರ ಸನ್ಮೇರು. ಹರೇ ಕೃಷ್ಣ.